ನಮಸ್ಕಾರ ಮಾತೆರೆಗ್ಲ ವಿಡ್ಸ್ ಕುಕಿಂಗ್ ನಿಗಲಿ ಸ್ವಾಗತ ಯಾನಿನಿ ತುಳುನಾಡದ ರೆಸಿಪಿ ತೆಕ್ಕರದ ಅಡ್ಡದ ರೆಸಿಪಿ ಶೇರ್ ಮಂತೊಂದುಲ್ಲೆ ನೆಕ್ ಮಂಡಾಸ್ ಪನ್ಪೇರು ಒಂದು ಸಾಫ್ಟ್ ಆದ ತಿನ್ನರಿಗೆ ಬಾರಿ ಟೇಸ್ಟ್ ఒక ಮಲ್ಪರಿಗ್ಲ ಮಸ್ತ್ ಈಸಿ ಕಮ್ಮೆನೆಲ್ಲ ಬಾರಿ ಶೋಕಿ ಪುಣ್ಯತ್ತ ತೆಕ್ಕರದ ಸ್ಮೆಲ್ ಆಗಿ ಬರ್ಕೊಂಡು ಬಲೆ ತೂಕ ಇಂಜ ಮಲ್ಪೊಂಡು ಬಂದು ತೆಕ್ಕರದ ಅಡ್ಡೆ ಮಲ್ಪರಿಗೆ ದಾದ ಬೋರ್ಡ್ ತೂಕ ಯಾನ್ಮೂಲು 1 ಕಪ್ ಬೊಲಂತರಿ ನನಿತ್ ಪಾಡ್ದೆ ಲಾಯ್ಕ್ ಮಂತ ದೆಕ್ಕದು ನನಿತ್ ಪಾಡ್ದೆ ఒక 3/4 ಕಪ್ ದಾತ ಬೆಲ್ಲ 1 ಕಪ್ ತಾರಾಯಿ ರಡ್ಡ್ ತೆಕ್ಕರೆ ಒಂದು ಯಾನು ಗ್ರೀನ್ ಕಲರ್ದ ತೆಕ್ಕರೆನ ಯೂಸ್ ಮಂದೆ 1 ಕಿಂಜ ಚಮಚೋಡ್ ಜೀರಿಗೆ 3 ಏಲಕ್ಕಿ ಬೊಕ ಉಪ್ಪು ಸುರುಟ ನಮ್ಮ ತೆಕ್ಕರೆನ ಚೂಳಿಗೆ ಎತ್ತದು ಸಣ್ಣ ಮಲ್ತು ಕಟ್ ಮಲ್ಪುಗ ಚೂಳಿಗೆ ಎತ್ತದ ಆಂಡ್ ಇತ್ತವನೇನೆ ಕಿಂಜ ಕಿಂಜ ಪೀಸ್ ಮಲ್ತು ಕಟ್ ಮಲ್ಪುಗ ಇತ್ತವನೇನು ಪೂರ ಮಿಕ್ಸಿ ಜಾರು ಪಾಡ್ಗ ಸುರುಟೆ ಅಂತ ತೆಕ್ಕರೇನು ಪಾಡೊಂದಿಲ್ಲ ಬೊಕ್ಕ ನೆನೆತಿತ್ತಿನ ಅರಿನ್ ಪಾಡ್ಗ ಬೆಲ್ಲಲ ಪಾಡ್ಗ ತಾರೈನ್ಲ ಪಾಡೊಂದುಲ್ಲೆ ಒಂದು ಫುಲ್ ಅಂಡ್ ಮಲ್ಲೆಜ್ಜಿ ಒಂದು ತಿತ್ತಿಡ್ದಿತ್ತೆ ಕಡೆವನಾಗ ತೆಕ್ಕ ರೆಡಿಗೆ ತಿತ್ತು ಪೋಪುಂಡು ಜೀರಿಗೆ ಪಾಡ್ಗ ಏಲಕ್ಕಿ ಉಪ್ಪು ನೆಕ್ಕೆತೆ ನೀರು ಪಾಡ್ನು ಬುಡ್ಚಿ ಇಂಚೆನೆ ಸಣ್ಣ ಮಲ್ತು ಕಡೆಗ ದಯಬಣ್ಣ ನೀರುತ್ತೆ ಬುಡ್ಪುಂಡು ತೆಕ್ಕರೆ ಮಸ್ತ್ ಪ್ಲೇಟ್ ಸಣ್ಣ ಮಲ್ತು ಕಡೆ ಏನ ನೀರು ಆಣ್ ಬಂದ ಚೂರ್ಲ ನೀರು ಪಾಡ್ದು ಜಿಯಾನ ಯಾನ್ ತೊಂದೂರು ಮೂರು ಸುರುಟೆ ಬೆಚ್ಚವ್ರೆ ದೀತೆ ಗ್ಯಾಸ್ಡ್ ಯಾನ್ ಸ್ಟೀಮರ್ದ ಮಿತ್ತಡ್ ಒಂದು ಬಾರೆದೆರೆ ಪಾಡ್ದು ಬೆಚ್ಚವ್ರೆಗೆ ದೀತೆ ಬಾರೆದೆರೆ ಇಜ್ಜಿಂದಾಂಡ ಬಟ್ಟಲ್ಗೊಂಚೂರು ನೆಯ್ ಪೂಜಿದು ಇಂಚ ಮೈ ಪೋಲಿ ತುಲೆ ನೆಕ್ಕಿತೆ ಫುಲ್ ಮೈ ತೊಂದಿರ್ಲೆ ನೆಕ್ ಬಾಯಿ ಮುಚ್ಚುದು ಒಂದು 30 ಮಿನಿಟ್ ಬೇಯ್ಪಾಗ ಮತ್ತೆ 30 ಮಿನಿಟ್ ಆಂಡೆ ನಾನು ಓಪನ್ ಮಂತೊಂದಿರ್ಲೆ ತುಲೆ ಮಂಡಾಸ್ ಲಾಯ್ಕಡ್ ಬೇಯ್ದುಂಡು నేను పిదాగిప్పువే ಒಂದಿತ್ತೆ ಒಂತೆ ಚಪ್ಪೆ ಅವಡು ಈಜಿನ ಕಟ್ ಮಲ್ಪರೆಗೆ ಹಾಪುಜಿ ಇತ್ತಿನ ಬಾರದೇರೆ ಅಂತ ಇತ್ತಿರ್ದು ಇಂಚ ಒಯ್ತದ ಗೆಪ್ಪುಗ ಇತ್ತೆ ಒಂಜಿ ಚಾಕುಗೆ ತಂದು ನೀನು ಸ್ಕ್ವೇರ್ ಮಲ್ತದ ಕಟ್ ಮಲ್ಪುಗ ಒಂದು ಲಾಯ್ಕ್ ಚಪ್ಪೆ ಅಂಡ ಲಾಯ್ಕ್ ಕಟ್ ಮಲ್ಪರೆ ಬರ್ಕೊಂಡು ಇಂಚ ತುಲೆ ಏತು ಸಾಫ್ಟ್ ಅದು ಏತು ಲೈಕ್ ಆತನ್ ಮಂಡಾಸ್ ತುಲೆ ನಿಗುಲ್ಲ ಟ್ರೈ ಮಲ್ಪಲೆ ಮಸ್ತ್ ರುಚಿ ಇಪ್ಪುಂಡು ಬೊಕ ಇಷ್ಟ ಅಂಡೆ ಇಂಗೆ ಲೈಕ್ ಶೇರ್ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪಲೆ.